ಹಾಯ್, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚ ಉಲ್ಲಾರ ಮಾತೆರ್ಲ ಹುಷಾರುಲ್ಲಾರಾ? ಮಿನಿಯಾನಿ ಖಾಲಿ ಒಂಜಿ ಎಲ್ಲ ಲಾಗ್ ಮಲ್ತೊಂದುಲ್ಲೆ ದ್ಯಾಪಂಡ ಒಂಚೂರು ಏನು ಬಿಸಿ ಇತ್ತೆ ಅಂಚ ಅದು ಎಂಕ್ ಟೈಮ್ ಇಜ್ಜಿ ಲಾಗ್ ಮಲ್ಪರೆ. ಇನ್ನಿತ್ತ ಒಂಜಿ ಎಲ್ಲಿಯ ಲಾಗ್ನು ನಿಗುಲು ಮೋಕೆಡಿ ಎದುಕೊನ್ಲೆ ದ್ಯಾಪಂಡ ಪಂಡತೆ ಆಲ್ರೆಡಿ ಎಂಕ್ ಟೈಮ್ ಇಜ್ಜಿ ಚೂರು ಪ್ರಾಬ್ಲಮ್ ಬಿಸಿ. ಓಕೆ, ಬಲೆ ಕೋರಿ ಕಬಾಬ್ ಮುಲ್ಪುಗ ಆಲ್ರೆಡಿ ಮಲ್ತೊಂದಿತ್ತೇನು ಈಗುಲ್ಲ ತುಯ್ಯರು ಅಂಚ. ಇನಿ ಕೋರಿ ಬತ್ತೊಂದು ಬೈದೆರು ಕೋರಿ ಮಲ್ಪರೆ ಟೈಮ್ ಇಜ್ಜಿ ಅಂಚ ತೌತೆ ಕೊದ್ದೇನು ಮಲ್ತು ದೀದಿತ್ತೇರು ಮಾಮಿ ಅಂಚ. ಇನಿ ಅಡೆಗೆ ಒಂಚೂರು ಕಬಾಬ್ ಮಲ್ತೀನಿ ಮಧ್ಯಾಹ್ನಗೆ. ಓಕೆ, ಬಲೆ ಸ್ಟಾರ್ಟ್ ಮಲ್ಪುಗ ಪೊರ್ತಾಂಡು ದಾತ ತೂಪರು ಎರೆಕ್ ಪೂರ ಕೋರಿ ಕಬಾಬು ಬೋಡು ನಿಕಲ್ನ ಇಲ್ಲಡು ಕಬಾಬ್ ಮಲ್ತು ತಿಲ್ಲೆ. ಓಕೆ, ಪೋಯಿ ಸುರು ಮಲ್ಪುಗ. ಚಿಕನ್ ಕಬಾಬ್ ಇನ್ನು ಯುಗಾದಿ ಎಂಕಲೆಗೆ ಯುಗಾದಿ ಎತ್ತು ಎಂಕಲೆಗೆಲ್ಲ ಅಂಜಿ ಸಂಕ್ರಮಣ ಯುಗಾದಿ ಇನ್ನಿದಾವೆ ಜಿನಿ ತೌತೆ ಕೋಧೆಲ್ ಚಿಕನ್. ಚಿಕನ್ ಕಬಾಬ್ ರೆಡಿ ಆಂಡು ಬಲ್ಲೆ ಇನ್ನು ಯುಗಾದಿ ಅಂಕಲೆಗೆ ಇಜ್ಜಿ ಅಲ್ಲಂಜಿ ಇನ್ನು ಚಿಕನ್ ಕಬಾಬ್ ತೌತೆ ಕೊದ್ದೇಲು ಕತೆ ಬಾಬಾ ದಾದ ಬಂದೆ ಚಿಕನ್ ಕಬಾಬ್ ಟೌಟೆ ಕೋಟೆ ಇಲ್ಲಟಿ ಟೌಟೆ ಬನ್ಲೆ ಟೌಟೆ ಪನ್ಗೆ ಟೌಟೆ ಕಪ್ಪು ಕರಿಯ ಪೀತಲೆ ಕಾತನು ಪಪ್ಪಿ